ಇಟ್ಟೊಂಜಿ ಮೂಜಿ ಜನ ತಿಂಡ್ಲು ಬರ್ತದೆ ಸ್ಪಾಟ್ ಆದಿತ್ತು. ಆಯ್ಲ ಮನಿ ಪಾಲಕ್ಕ ಎರುಗುಂಡಿ ಗೊತ್ತಾ ನಿಖಿಲ್ ವೈದ್ಯ ಬೊಕ್ಕಾರ್ ಪೆಂಡೆ ಮುಲ್ಪ ಮಸ್ತ್ ಜನ ಅಲ್ಲೇ ತೂವಲ್ಲಿ ಅಲ್ಪ. ಸೊ ಮುಲ್ಪ ಫಾಲ್ಸ್ ಬರ್ಪೆನಕ್ಕೆ ಮುಲ್ಪ ಬಂದಾಗ ಒಂಚೂರು ಜಾಗತ್ತೆ. ಸೊ ದ್ಯಾಗನ್ ಪನ್ನ ಮಸ್ತ್ ಬಾದೆಂಡು ಬಾದೆಡು ಪೂರ ಮಸ್ತ್ ಜಾಗತ್ತೆ. ಸೊ ಬಲೆ ಹಂಚಿ ಪೋಯಿ ನಿಖಿಲಿಗೆ ಫಾಲ್ಸ್ ತುಜಿ ಪೋಯ್ತು ಪೋಯಿ ಬಲೆ ಜಾರು ಸಿಕ್ತು ಮಾಲದಿರ್ತು ಪಾಣಿ ಎರಡು ಪೂರ ಗೊಬ್ಬೊಂದಿಲೇರು. ಬಲೆ ಹಂಚಿ ಪೋಯಿ ಜನ ಬರ್ಬಿಲೆಕೊಂಡು ಮಸ್ತ್ ಚಳಿ ಅವು ಮುಂದೆ ಕಡಿಮೆ ಇದ್ದ ಮಸ್ತ್ ಚಳಿ ಇಟ್ಕೊಂಡು ಚೂರು ಕಮ್ಮಿ ಒಣಗ ಮೆಡಿಸಿನ್ ಪಾತ್ಕೊಂಡು ಕೂಡ ಜನ ಎಲ್ಲ ಹಾಕಿರಕ್ಕೆ ಮಸ್ತ್ ಚಳಿ ಚಳಿ ಅಪ್ಪ. ನಿಖಿಲ್ ಕಡ್ತಾವಂತ ಬರ್ಪೆ ಅರ್ಪೆ ಅವನಲ್ಲೇ ವೆಜ್ಜಿ ಇತ್ತೆ ಆ ಕಲರ್ಲೆ ಅವನೊಂದು ಲೇಟೆ ಫೋನಾಗ ಬರ್ಪೆ ಅಂತ ಮಣ್ಣ ಎತ್ತು ಕೊಡ್ತಾ ಹೋಗ್ತು ಮಣ್ಣ ಲೇಟನ್ನ ನಮ್ಮ ನಿಮ್ಗೆ ಹೋಗಿ ಬರೀ ಪಾಂತ ಕೂದ್ ಬೈ ಜಾಗ್ರತೆ ಸ್ವಲ್ಪ ತಿತ್ತ ಸೈಡ್ ಫುಲ್ ಪಾದಂಟು ಮಸ್ತ್ ಡೇಂಜರ್ ಪ್ಲೇಸ್. ಸೇಮ್ ಲೊಕೇಶನ್ ಎಲ್ಲ ಗೊತ್ತಾ ನಾಳೆ ಚಳಿ ಟಾವಂದಿತ್ತು ಚಳಿ ಇಲ್ಲಾಡಿದಾಗ ಅದು ಗೊತ್ತಾಯ್ತು ಮಸ್ತ್ ಚಳಿ ಸುಮ್ಮ ಎಲ್ಲ ಅಂತ ಶಾರ್ಟ್ ಮೂವಿ ಆಲ್ಬಮ್ ಪೂರ ಶೂಟ್ ಆಗ್ತದೆ ತುಂಬ ಗೊತ್ತಾ. ಕತೆ ಡೀಲ್ ಬಂದಾಗ ಬರ್ತಾರೆ ಹಾದೆ 2 ವರ್ಷ ತುಂಬು ಬನ್ನಿ ಸಿಟ್ಟು. ಸೊ ಇಟ್ಟೊಂಜಿ ಮೂಜಿ ಜನ ತಿಂಡ್ಲು ಬರ್ತದೆ ಸ್ಪಾಟ್ ಆದಿತ್ತು. ಅದಕ್ಕೋಸ್ಕರ ತಿಂಡಿಲ್ ಬರ್ನಾಗ ಉಂಟಾರೆ ಓಡಿಸಿ ದೊಮ್ಮಿ ಪುನಃ ಗಣಿ ಬಲೆ ವರ್ಷ ಪುರ ತಿಂಡಿಲಿ ಬರೋನಿ ಪುನಃ ಬರ್ತನ ಡೇಂಜರ್. ಅದಕ್ಕೋಸ್ಕರ ಬಣ ಬಲೆ ಹಂಚಿ ತೀರ್ತು ಹೋಗಿ ಚಳಿ ಜರ ಅದು ಬರೋ ಬಲಿ ಪೋಯಿ ಹಚ್ಚಿ ಚಳಿಟ್ಟು ಕ್ಯಾಮ್ರಾ ಬರ್ತಾರ ರೈಫಲ್ಗೂ ಶೇಕ್ ಅವನು. ಸೊ ಸ್ವಲ್ಪ ತೂವಲ್ಲಿ ನಿಗ್ಲೇನು ಸೆಡ್. ಸೊ ಒಂದೆಟ್ಟೆ ಮೂಜಿ ಜನ ಎತ್ತೇರು ಫುಲ್ ಇಂಚೆನ್ ತಿರ್ಕರೆ ಸ್ವಲ್ಪ ದಕ್ಕಲೆ ಅಂಡ ತೆಡಿಲ್ ಬಂದಾಗ ಅಲ್ಪ ಉಂಟಿ ಇರೋದು ಮುಂಚ ತೆಡಿಲು ಜಾಸ್ತಿ ಅದು ಹಾಕಿ ಮುಂಚ ತೆಡಿಲ್ ಬಂದಾಗ ಅಂತ ಜಾಗ್ರತೆ ಮಾಡ್ಕೊಡು. ಮಸ್ತ್ ಜನ ಅಲ್ಲೇ
level calitu kumpa benci boleh falls tu ಒಳ್ಳೆ ಕಲ್ಲು ಅದಕ್ಕೋಸ್ಕರ ಬರ್ತೀನಿ ಜಾಗ್ರತೆ ಅಂತ ಬರೋದು betul ya turu jaga kita mau tempar itu popular nih ya lalu mast ಜಾಸ್ತಿ ಕೊನೆಟ್ ತಿರ್ತು ಬರ್ರೆ ಬಿಸಿ pare avanti non so te pare abbiamo so un po' ne tegge poi qua so belle ame che anche da bridge da ci podo ಮೀನು ಬರ್ತಾರೆ ಬರ್ಕೊಂಡು ನಾನೆಲ್ಲ ಒಂಚೂರು ಜಾಗ್ರತೆ ನೆಟ್ಟೆ ಗೊತ್ತಾಗುತ್ತೆ ಸೊ ಒಂಚಿ ಕಲ್ಲದ ಗುಂಡಿ ಸೊ ಅದಕ್ಕೋಸ್ಕರ ಚೂರು ಜಾಗ್ರತೆ ಅಂತ ಮಾರಾಟ ಮಸ್ತ್ ತಿರ್ಗಾರಿತ್ತು ಸೊ ಓ ಸ್ವಲ್ಪ ಬರೋ ಹಾಂ ಸಾಧ್ಯ ಅಂತೆ ಹಾಂ ಸರಿ ಸ್ವಲ್ಪ ತೀರ್ಥವಾರ ಸಾಧಿ ಬಂದಿರಿ ತಿಕ್ಕ ಹೋಗಿ ಬಯಟ ಬುಕ್ಕಿಂಗ್ ಗೊತ್ತಿದೆ ಸಾಧಿ ಬಂದಿದೆ ಬಯಟ ಹೋಗಲಿ ಬಂದಿರಿ ಹೋಗಿ ತೂಕ ಬಲೆ ಹಚ್ಚಿ ಹೋಗಿ ತೀರ್ಥ ಮಾಸ್ಟರ್ ಟ್ಯಾಂಕ್ಸ್ ಸಾಧಿ ತೋರಿಸ ಬಲೆ ಹಚ್ಚಿ ಹೋಗಿ अरे कन्नेटे बत्ती नको एटे పోయా ತೋಲಿ ಕಾಡು ಕಾಡು ನಲ್ಲ ಕಾಡು ಒಂಥರ ಗುಡ್ಡದ ಲೆಕ್ಕ ಅಕ್ಕ ಕತ್ತಲ ಟೈಮ್ ಗುಂಚಿ ಬರ್ರೆ ಬುಡ್ಚಿ ಜಾಗ ನನ್ನ ಲೈಟ್ ಇಜ್ಜಿ ಯಾರು ಕೊಡ್ಲಿ ಗೊತ್ತಾಗಲ್ಲ ಅದಕ್ಕೋಸ್ಕರ
ಸಾದಿ ಒಲ್ಪ single tettu vatta ana mast tettu paraji kudanji sadindu sadi miss adu ide mata vatta so anji tettu duali so anji poi sadi mast miss abuneta nikol sadi nodam popi nanala chur jagi tere pole sadi miss anda kamule kullonaw so aikoskara manandala so balls ettandu anda chur jagi taman pole mast barsa bannaga ತೆಡಿಲ್ ಬಂದಾಗ ಮತ್ತೆ ಬರಲಿ ಇಂಚ ಬಳಿಕೆರೆ ಪುನಃ ಮತ್ತೆ ಬರಲಿ ಸೊ ಅಂಚಾದ ಸ್ವಲ್ಪ ತೆಡಿಲ್ ಪೂರ ಬಣ್ಣ ಬತ್ತನ್ನ ಚೂರು ಡೇಂಜರ್ ಅದಕ್ಕೋಸ್ಕರ ಪಣಂದಲ್ಲ ಬಲೆ ಮುಲ್ಪ ಸಾದಿಂಡು ತುಕ ಒಂದು ನೆಟ್ ವಾರ ಮುನಿಜ ಗೊತ್ತಿಜ್ಜಿ ನೆಟ್ ಹೋದ್ ಫಿರ ಬರ್ರೆ ಒಂದು ಸೊ ಅಲ್ಪ ಮಿತ್ತೊಂದು ಸಾದಿನ ನೈಟ್ ತುಕ ರೆಂಟ್ ಹೋದ್ ಬರ್ಕ ಬಲೆ ಕೊಯ್ಯಂಚಿ